ಎಂಚೊಲ್ಲ ನಿಗಿಲೆ ಫೋಟೋ ಕುಂತಿದ್ದೀನಿ ಈರ್ನಾ ಎತ್ ಕೊರಿಯರ್ ಒಂಜಿ ಲಕ್ಷ ಇರೋ ಸರ್ ಅತ್ತ ಲಾಸ್ಟ್ ಎಂಚ ಇನಿ ಮನಿ ಪೂಜೆರವ ಎಂದ ಕಣಕ್ಕೆ ಹ್ಯಾಂಗ್ ಕೊರ್ಪೆ ಕಣಕ್ಕೆ ಹ್ಯಾಂಗ್ ಕೊರ್ಪೆ ಚೆಕ್ ಇಲ್ಲಿ ಪುನಃ ಹಾಕೊಂಡಿತ್ತೀರ ಅಮ್ಮ ಅಮ್ಮ ಹಾಕೊಂಡಿತ್ತು ಬುಕ್ಕ ಬುಡದಿ ಸಮ ಹಾಕೊಂತಲ್ಲ ಆ ದೂರ ಬೈದಿ ನಿಂಬೇರ್ನ ಎಲ್ಲಾಗ ಸತ್ಯ ನಿಮ್ಮ ರೇ ತಿಂಡಿ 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 ಸ್ಟಾರ್ಟೇ ಬಂದಿದ್ದಿ ಯಾರಿಗೆದ Hi guys, welcome back to my YouTube channel. ಯಾನ್ ಇತ್ತೆ ಒಂಜಿ ಎಂಗೇಜ್ಮೆಂಟ್ ಮುಗೀತದ ಎಂಕ ಬೀಸ್ ರೋಡ್ ಪಾರುಂಡು ಪಂಡ ಎಂಕ ಮೀಟ್ ಆಯರುಂಡು ಏರನ್ ಪನ್ನನಿಕ್ಲೆ ಪನ್ಪೆ ಏರಂದು ಸೆಲೆಬ್ರಿಟಿ ನಕ್ಲೆ ಮೀಟ್ ಆಯರುಂಡು I ಯಾವತ್ತ ಯಾವ ಕಣ್ಣು ಪೂರ ಬೊಚ್ಚು ಆತಾ ನಿಕ್ಲೆ ಪನ್ಪು ಜಾರ ನಿಕ್ಲೆ ನಂಜಿ ಅನ್ ಸೋತೋಜಿ. ಎನ್ನ ಅಪ್ಪನ್ ತುನ್ನ. ഞാൻ പോപ്പഞ്ചി ഞാൻ ഇനി സത്തു ദെತ್ತೊಂದು ಇನಿಕ್ ತಕ್ಕ ಆವ್ ಬಾಯ್ ನಂಗೆ ಗೊತ್ತ ಅದೇ ಮೋನ ಸೋಕ್ ಆಗ್ತೇನೆ ನಮ್ಮ ಮೋನೆ. ಅತ್ತ ಇತ್ತೆ ಪೊರ್ಲು ತೋಚಿಪ ಬಾರಿ ಖುಷಿ ಆಪುಂಡು ತೂಯರ. ಶೇ ಸಿಜ್ಜದ. ಮಾತೆರೆಲ್ಲ ಕೇಂಡೆ ಪನ್ನ. ಮಾತೇನ ಕೇನ. ಆವ ಪೋಯಿನಲ್ಲ. ಆವ್. ಆ. ಹಾಯ್ ನೇ ಒಂಜಿ ರೋಡ್ ಬೇಗ ರಿಪೇರಿ ಮಲ್ಪೆರ ಆಯ್ ಜೈರೇಗ್ ಆ ರೋಡ್. ದಾದಾ ಬ್ಲಾಗ್ ಮಲ್ತಂದ್ಲೇರ್ ಮುಲ್ಲಂಜಿ ಮುಲ್ಕುಂಟಿ. ಡೂಪ್ಲಿಕೇಟ್ ಕಾಂತಾರ ಓ ಇಂದು ಕಾಂತಾರದ ಶೂಟ. ಮೈಕ್ ಬಾತ್ಕರಿಗೆ. ಆರೆಗ್ ಆರೆಗ್ ಮಲ್ಲ ಮೈಕ್ ಕೊರಡಾವ್ ಆ ಬನ್ನಿ. ಒಂಜಿ ಮೈಕ್ ಕೊರ್ಲೆ, ಒಂಜಿ ಮೈಕ್ ಕೊರ್ಲೆ. ರೆಕಾರ್ಡ್ ಪೂರ ಚೂರು ಬಟ್ ಇರ್ ಮೇನ್ ಆತ ಇರೆ ನಾನು ಟಿವಿ ಬರೋ ತೂತೆ ಇತ್ತೆ ರಿಯಲ್ ಆತು ಒಂದು ಕಾಲೆ ನ್ಯೂಸ್. ಆ ಗೊತ್ತಾಂಡ ಇಂಕ್ ಅವಯ ಬನ್ನಿ ಫಸ್ಟ್ ತೂತೆ ಅಂದಾರೆ ಇರನ್ ತೂತೆ ಇರ ವಿಡಿಯೋಸ್ ಮತ್ತೆ ಎಡ್ಡೆ ಹಾಪುಂಡು ಮಸ್ತ್ ಕಾಮಿಡಿ ಆಪುಂಡು. ಇರೇ ನಾನು ಟಿವಿ ತೂತಿಜಿ ಮೇರೆ ಮಾತ್ರ. ಮೈನಾದು ಅದೇ ನಮ್ಮ. ಹಾಯ್ ಆಂಟಿ. ಇದು ಯಾರು? ಎಂದು. ನಾನು ಎಲ್ಲಿ ಅಪ್ಪು ನಗರದಿ ಬೇರೆ ಅಮ್ಮ. ಅವ್ ಮಾತಾಡಿಲ್ಲ ಅಂಚಾನೆ. ನೇಬರ್ ವಸಂತ ಅಕ್ಕ ಬಂದು. ಉದಾರು ಬರ್ಸಿ. ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ಅವ್ರು ಆರ್ಬೋದು ಆರ್ಬೋದು ಇದು ಬೊಂಬೈ. ಬೊಂಬೈದಾರ್ ಬೊಂಬೈ ಹಿಡ್ದು ಬೈದಿನ ಹಿಂದಿ ಹೆಂಗ್ ಕರ್ತಾಪುಜಿ. ಅವು ಆರು ಮೆಗ್ದಿ ಕಾಸ ದುಮ್ಮುರ್ದ ಕಾಸ ಮೆಗ್ದಿ. ಕಾಸ ಬಕ್ಕ ಬಾಕಿದ ಬಾಡಿಗೆ ದಾನ. ಅಮ್ಮೆರ ಮಗಲ್ ಇದು ನಮ್ಮ ಕವಿತಾ ಮಾನಿ ಬಂದು. ಇರೇ ನಾನು ಕಹಲೆ ನ್ಯೂಸ್ ಉರ್ತುತೆ. ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದಲ್ಲ ಏ, ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ ಸೇಮ್. ಈತ ಜನ ಒಲ್ಲೇರು. ದೀಪರ್ ಮೇರೆ. ತೂತೆ. ನಮ್ಮ ನಾಟಕ ರಂಗಡ ಇಬ್ಬರು ಮಾತಾಡ. ಹಾ ತೂತೆ ಹಾಯ್. ವಿಡಿಯೋ ಎಲ್ಲ ತೊಳ್ಳಿರು ಜಬುಕ ಒಂದು ಆರ್ನ ಕಾಡಲ್ಲಿ ಸೊಪ್ಪು ಸಿಗ್ತದೆ ಅವರ ಮಗ ನನಗೆ ಗೊತ್ತಿಲ್ಲ. ಐಕನಕ್ಕ. ಆರ್ನ ಬೊಕ್ಕ ಆರ್ನ ದಾದ ಪನ್ಪುನಿ ಪಲ್ಲೆ ದಾಲ ಇರೇರು ಈ ರೋಲ್ ಪಲಾರು. ಹರ್ಷಿತ ಮಾಡುದು ಹರ್ಷಿತ ಮಾಡುದು ಜನ ಬಂದರೆ ಬಂದರೆ ಇಲ್ಲ ಮನೆರ ಬಂಗ ತೇರಿ. ಬೆಲ ಎಡ್ಡೆ ಜನ. ಆರ್ನ ಗೊತ್ತುಂಡು ಇಂಕ್. ಎಡ್ಡೆ ಜನ ಸುಂದರಿ. ಇದು ಪೂರ ಲೈನ್ ಗುಂತಂದೇರು. ಈ ಕೋಡೆ ವೀಡಿಯೋ ಕಾಲ್ ಇರತ್ತ ಇತ್ತೀನಿ ಬರಿಟ್ ಇತ್ತೆ ಮನಿ ಪೂಜೆ ಕೋಡೆ ಬಾತೇನೆ. ಕ್ಯಾಮರಾ ಮ್ಯಾನ ಏ ಪಲ್ಲ ಇರ ವಿಡಿಯೋಸ್ ಮನ್ಗುನು. ಏರ್ ಅಂದ ಗೊತ್ತೇ ಪೂಜಿ ಚೇಂಜ್ ಇಲ್ಲೇರ ಈರ್ ಗೊತ್ತಾಪುಂಡು ಆರ್ ನಮಗೆ. ಅವ ಮೋನೆ ತುನ ಗೊತ್ತಾಪ. ಕೊಟಾರಿ ಮರ್ಲಡ ಆಯ್ತು ಬರ್ರಿ ಅದೇ. ಈ ಅಮ್ಮ ನಿಂಗೆ ಸಾರಿ ಕೊಡ್ನೆ ಮಸ್ತ್ ಎಡ್ಡೆ ತೋಜುಂಡು ಪಂಡೆ. ಈರ್ ಬೊರ್ಲುಲ್ಲಾರತ್ತೆ, ಅಂಚ ಎಡ್ಡೆ ತೋಜುಂಡು ಇರೇಗ್. ಛೇ, ಅಂಚ ಮತ ಇರು ಪನಿಯರ್ ಬಲ್ಲಿ ಸಾಂತಣ್ಣ. ನಮ್ಮ ಪೊರ್ಲತ್ತ. ಸೊ ನನ್ನ ಸಮ್ಮ ಅಮ್ಮ ಇರಡನೆ ಪಂಡ್ಲಿ. ನಮಸ್ತೆ. ನಮಸ್ತೆ. ಎಂಚೊಲ್ಲ? ಇಂಬೇರು ಬಾಂಬೆ. ಹಾಯ್ ಹಾಯ್, ಏನ್ ಚೊಲ್ಲ? ಹಿಂದಿ ಪಾತೆರ್ರ ಬನ್ನಿ. ಹಿಂದಿ ಮಾತಾಡ್ಲಿ, ಡೈಲಾಗ್ ಬಿಡ್ಲೆ. ಒಂಜಿ ಎಡ್ಡೆ ಫಿಲ್ಮ್ ಡೈಲಾಗ್ ಬನ್ನಿ. ಫುಲ್ ಫುಲ್ ಈರೆ ಫುಲ್ ಬೊಕ್ಕ ಫಾಲೋವರ್ಸ್ ಆವಡು, ಒಂಜಿ ಡೈಲಾಗ್ ಅಂಚ ಬುಡ ಹಿಂದಿ. ಅಲ್ಲ, ಬೊಂಬೈದ ಚಾಕ್ಲೇಟ್ ಮಿನಿ ಕನ್ನದಾರ. ಓ, ಎಂಗ್ಳು ಬಂತುಂಡ ಬೈದ್ವ. ಎಂಕ್ ಸತ್ಯ ಬನ್ನೋಡಂಡಿ ಹಿಂದಿ ದಾಲ ಅರ್ಥ ಆಪುಜಿ. ಇರೆಗ್ ಅರ್ಥ ಅಂಡ ಹಿಂದಿ? ಅರ್ಥ ಆಯ್ತು. ಐಫೋನ್ ತುಲೆ ತುಲೆ. ಐಫೋನ್ ದಾಲ ಇಜ್ಜಿ, ರಂಜ ಸರ್. ಬೇ ನಾನೊಂಜಿ ತೂಪಲ್ಲೆ. ಹಾ, ಅದು ತೂಪ ಒಂದಿಲ್ಲ. ಏಪ ವ್ಲಾಗ್ ಬರುವ ಈ ವರ್ಷ? ಹಾ, ಬರ್ಪುಂಡು ಇಲ್ಲಿ. ಮೇರೆ ಶೂಟ್ ಮಲ್ತು ದೀಪನಿ ವ್ಲಾಗ್ ಏಪ ಏಪ ಪಾಡ್ನವ? ಏನಿಲ್ಲ, ಸುಳ್ಳು ಗೊತ್ತು, ಬಸ್ ಉಂಡು. ಹಾ, ಉಂಡೆ. ಈ ಎಂಕ್ಲೆ ನಡಬಲೆ ಪೋಯ್. ಹಾ ಹಾ. ಬ್ಯಾಂಕ್ ಗೆಲ್ಲ ರಜೆ ಮಲ್ಬೋಲಿ. ಅಂದಂದು. ನಿಗಿಲೆ ಫೋಟೋ ಕುಂತಿದ್ದೀನ್ಯಾ? ಏರು ಅವು ಅಲ್ಪ ಮಾರ್ಗ ರಿಪೇರಿ ಆಯ್ತಾ, ಅಲ್ಪ ಧೂಳು ಪತ್ತೀನಿ. ಚಾನಲ್ ಪುದರ್ ಬಲ್ನೆ ಫಸ್ಟ್. ನನ್ನ ಚಾನಲ್ ಉಂಡು, ಅಡಿಗೆ ಉಂಟುದುಂಡು. ಅಣ್ಣ, ಪುದರ್ ಬಲ್ನೆ. ಇತ್ತೆ ಬ್ಲಾಗ್ ಮಲ್ದಾರತ್ತ ಅತ್ತ ಬ್ಲಾಗ್ ಮಲ್ದಾರತ್ತ ಇತ್ತೆ ಪುದರ್ ಪಲ್ನೆ. ಅವರ್ನ ವಿಜೆ ವಿಜೆ ಕವಿತಾಸ್ ವರ್ಲ್ಡ್. ಈರೇನಾ ಈರೇನಾ? Vijay Kavitha's world YouTube channel subscribe ಮನ್ಪಲೆ, bell icon click ಮನ್ಪಲೆ. ಅರ್ಲಕ್ಕ notification ಬತ್ತಿಜಿನಲ ಮಲ್ಲೆ ಜಿಪ್ಪನ ನೋಟಿಫಿಕೇಶನ್ ಬರೋಡಂಡ bell icon click ಮನ್ಪಲೆ. ಹಾ. ಯಾನಿತ್ತ ಓಲುಲ್ಲ ಪಂಡ ಮಾತ ಬುಡ್ಪುನ. ರಂಜಿತ ಅರ್ನ ಬ್ಲಾಗ್ ಉಂಡಿಲ್ಲ. ಸೊ ಮಾತೆಲ್ಲ ಅರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಎಂದೆ ಎಲ್ಲ ಚಾನಲ್ ಉಂಡು, ಒಂಜಿ album song magical stars Mangalore ಅಂದುಂಡು, ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ it's ಈತು ಮ್ಯಾಂಗ್ಳೂರ್ ಬ್ಲಾಗ್ ಅಂದುಂಡು, ಐಕ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಚಿನ್ ಮಾನಿ ಕಾಪಿ ಗಾರ್ಡ್ ಒಂಜಿ ಪೇಜ್ ಉಂಡು, ಐತನಿ ಗಂಟೆ ಬಿಟ್ಟು. ಎನ್ನ ಈತು ಮ್ಯಾಂಗ್ಳೂರ್ ಅಫಿಷಿಯಲ್ ಅಂದುಂಡು, ಅವೆನ್ ಫಾಲೋ ಮಲ್ಪಲೆ ಕೊರ್ಪೆ. ಈರೇನ್ ಏತ್ ಜನ ಫಾಲೋ ಮಂದಿರ್ ಯಾವ ಜಾತ್? ಇಂದು ಕೊರಲೆ ಜಾಸ್ತಿ ಬೋರ್ಡ್ ನಿಗ್ಲೆ ಬರ್ತಗೆ ನೂದುಗೆ ಪೂರ ಬೋರ್ಡ್ ಇಂಗ್ಲೆ ಕೊಡ್ಚಾ. ಎಂಕ್ಲೆ ನೂದುಕೆ ಇಜ್ಜಿ, ತೂಲೆಗೆ ಬೋದು ಅಕೌಂಟ್ ಸರ್ಚ್ ಮಲ್ಪಲೆ. ನೀರ್ ನಿಲ್ಲಲು. ಇಲ್ಲ, ಅಪ್ಪದಿಲ್ಲ ಆಯ್ತಾ, ಇಪ್ಪದಿಲ್ಲ ಎಂಕಲ್ ಅಪ್ಪದಿಲ್ಲ ಆಯ್ತಾ. ಅತ್ತು ಆರ್ ಫಸ್ಟ್ ಪಂಡಿಜರ್ ಇಂಕ ಅವು ಎನ್ನ ಇಲ್ಲಂದು ಇರ್ ಬಾತ್ ಮಾತೆರೆಲ್ಲ ಪರಿಚಯ ಮಲ್ತಾರ. ಇರ್ನ ಇಲ್ಲ ಓನ್ ಪಂತಿಜಾರ್ ಇಂಕ್ ನನ್ನ ಬರ್ಚಿ ಪೋಯಿ. ಇಂದು ಅವು ಬರ್ಚಿ ಇಲ್ಲ. ಸೋಕು ಎಂಕಲ್ ಅಂದೆ. ಇಲ್ಲ. ಏರೇರ್ನ ಪನೊರ್ಚಿ ಬೊಕ ಬೇರೆ ಆತನಾರು ಬೇರೆ. ಇಂದು ನಿಕ್ಲ ಕಂಡನಾ ಈರ್ನತ್ತು ಈರ್ ಎಸ್ ಅನ್ಪುನ ಊರ್ಚಿ ಅಲ್ತಿರ್ದು ಬರ್ತದ ಮೂಲೆ ಎಸ್ಗೆ. ಕರ್ದು ಮುಖ ಹಾಕೊಂಡಿಲ್ಲೇ ರಿಂಗ್. ಯಬ್ಬಾ, ಆರ್ನ ಚಾನಲ್ಗೆ ಆರು ಬ್ಲಾಗ್ ಮಲ್ಪುನ್. ಮೂರು ಜನ. ನನ್ನ ಈರ ಸ್ಟಾರ್ಟ್ ಮನ್ಬ್ಲೆ ಸತ್ಯ. ಐಫೋನ್ ಬತ್ತೊಂದು ರೈಸ್ ಇಲ್ಲ. ಉಂಡು ಆರು ಆರು ಆಗೋತ್ತಿಗೆ ಆರು ಹೋಗ್ಬೋದು ಅದೇ. ಓತುಜಿ ಉಂಡು. ಆರ್ ಪಾಡೊಂದಿಜ್ಜೆರ್ ಆತ, R busy work work. ಒಂಜಿ ಲಕ್ಷ ಸರ್. 10 2 ಸಾವಿರ. ರಾತ್ರಿ ಐಫೋನ್. ಏತುಕ ಈರ್ನನ? ಎನ್ನ. ಏತ್ ಕೊರಿಯರ್? 1,20,000 ಆಯ್ತಾ, ಲಾಕ್ ಎಂಚ? ನಿನ್ನ ಮೊಬೈಲ್ ಅದು, ನಿನ್ನ ಮೊಬೈಲ್ ಅನ್ನ ಲಾಕ್. ನ ಇನಿ ಮನಿ ಪೂಜೆರವ ಎಂದ? ಮನಿತೊಂದು ಮಾತಾಡ್ತೇನೆ, ಎಂತ ಗೊತ್ತುಂಟಾ? ಈರ್ ಎಂಚಿನ ಮದಿಮೆದ ಎಲ್ಲ ಪೋಪರ ಫೋಟೋ ತೆಪ್ಪಾರ? ಸಾರಿ, ಮದ್ರಿಂಗಿಗ್ ಆ ದೊಂಬುಗು. ನಿನ್ನ ಮಂಡೆ ಬೋಲ್ತಿ. ನಮಸ್ಕಾರ ವೀಕ್ಷಕರೇ. ಗೊತ್ತಿಜ್ಜಿ ಅಂಚೆ ಉಂಡಾ ಇಂದೇ ಈರೊಂಜಿ ನ್ಯೂಸ್ ಚಾನಲ್ ಡುಲ್ಲರು ದಾದಾಂಡಲ್ ಪನ್ಲ ಎನ್ನ ವ್ಲಾಗ್ ಎನ್ನ ವ್ಲಾಗ್ ಫುಲ್ ಅವಡತಾ. ಓಕೆ, ವೈಟ್ ಬಣ್ಣ ವಾಬಾಸ್ ಇಡುವ. ತುಳು ತುಳು. ಓಕೆ, ಮಾತೆಲ್ಲ ತೂಂದುಲ್ಲ ಇತ್ತೆ ಯಾರನ್ನ ತೂಂದುಲ್ಲ, ಇಂಚಿನ ಬ್ಲಾಗ್ ತೂಂದುಲ್ಲ. ಮಾತೆಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್, ಅಂಚಿನ ಯಾರನ್ನ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಾತ್ರ ಇತ್ತು ಚಾನಲ್, ಯಾರನ್ನ ವೀಡಿಯೋಸ್ ಮಾತ್ರ ತೂಂಲಿ, ಸ್ಕಿಪ್ ಮನ್ಪಂದೆ. ಬಾರಿ ಎಡ್ಡಪ್ಪುನ ಅರ್ನ ಇಂಚಿನ ಆತ ಪೂರ ಪನ್ಪೇರು, ಬಾರಿ ಖುಷಿ ಆಪುಂಡು ತೂಯರೆ, ಮೈಂಡ್ ರಿಲ್ಯಾಕ್ಸ್ ಆಪುಂಡು. ಇತ್ತೆ ಪನ್ಪೇರು ಏನನ್ ಫಾಲೋ ಮನ್ಪಲೆ ಇನ್ಸ್ಟಾಗ್ರಾಮ್. ಅಲ್ಲಿದ ಮಾತ ದಾದ ಮಾತ. ಇದು ಹಳ್ಳಿ ಡೇಪುನು. ಯಾವ ಖುಷಿ ಇರ್ಲಿಕ್ಕ. ಆಪುಂಡು. ನಾನು ಒಬ್ಬರು ಜಾರಿಗೆ ಫಾಲೋ ಮಲ್ಪಲೆ. Thank you. Share ಮಲ್ಪಲೆ, subscribe ಮಲ್ಪಲೆ. ಆ ಇತ್ತೆ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪಲೆ ಪನ್ಲೆ ಪಿರಾರ. ಏರೇನ್? ಇರೇನೆ. ಏನನಾ it's ಇತ್ತು ಮ್ಯಾಂಗ್ಳೂರ್. ಎನ್ನ ಒಂಜಿ 10,000 ಫಾಲೋವರ್ ಇರೆ ಕೊರ್ಪೆ. ಖುಷಿ ಅಂಡ ಅವು ಒಂಜಿ ಖುಷಿ. ಯಾರನೊಂಜಿ ಎಡ್ಡೆ ಮನಸ್ಸುಗಂಡ ಇರೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಯಾರ ಮಾತ ಫಾಲೋವರ್ಸ್ ನಕುಲು ಎಂಕ್ ಫಾಲೋ ಮಲ್ಪಲೆ. ಈತು ಮ್ಯಾಂಗ್ಳೂರ್ ಅಫಿಷಿಯಲ್ ಅಂದುಂಡು, ಸಬ್ಸ್ಕ್ರೈಬ್ ಫಾಲೋ ಮಲ್ಪಲೆ. That's all. ಆಂಡೆ ಫೋಟೋ ದೆತ್ತದು. ತುಕ ಎಂತ ಬಾ ದಾದ ಮತ್ತುಂಡು. ಎನ್ನೊಂದು ಪೋನೆ. ಬೇರೆ ಪಂಡೇರು ಫಸ್ಟ್ ಮಲ್ಲ ಮಲ್ಲ ಐತೆ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜೆ ಇತ್ತೆ ಮಂತೊಂದು. ಮಲ್ಲ ಮಲ್ಲ ಬಂದಿದ್ಯಾ ಎಲ್ಲಿ ಬಂದ? ಎಕ್ಕಡ್ ಪಂತಾರೆ. ಸಬ್ಸ್ಕ್ರೈಬ್ ಮಂದ, ಸಬ್ಸ್ಕ್ರೈಬ್ ಮಂತದ್ದು ಇದು ಪ್ರೂಫ್ ಉಂಟು. ಈರ್ ಮಂತದಾರೆ ಸಬ್ಸ್ಕ್ರೈಬ್, ಎಂಕ್ ನಂಬಿಕೆ ಇಜ್ಜಿ. ಯಾನ್ ಸತ್ಯ ಒಂದು ಆರು ಸಬ್ಸ್ಕ್ರೈಬ್ ಮಲ್ದಿಜೇರವ. ಈರ್ ಗೊತ್ತುಂಡು ವಿಡಿಯೋ ತೂಪ್ಚಾರೇನ. ಎಂಕೆ ಯೂಟ್ಯೂಬ್ ನವ್ವೆ ತೋಜಿನ ಫಸ್ಟ್ಗೆ. ಎಬ್ಬೋ ಛೇ, ಏನ ಆತ್ಲ ಫೇಮಸ್ ಆತ ಆರು ವ್ಲಾಗರ್. ಯಾನ್ಲ ಬ್ಲಾಗ್ ಅದು ಅಂಡ್ ಉಂತುದುಂಡು. ಉಂತುದು ನಾಲ್ತೆ ಈರ್ ಕಂಟಿನ್ಯೂ ಮಲ್ಪೋಡು, ಮನಸ್ಸು ಬೋಡು ಒಂಜಿ. ಮನಸ್ಸು ಬೋಡು, ಮನಸ್ಸು ಬೋಡೆ ಒಂದು ದಾನಿ ಬೋಡೆ ಯಾವು ಸಾರ ಕಂಬಿತ್ತು. ಯಬ್ಬೋ, ಹಿಂಗ್ ತೆಮ್ಮ ಬರ್ತದೆ. ಗಂತಿ ಜರತ ಮಲ್ಲೆ. ಜಸ್ಟ್ ಇತ್ತೆ ರೈಲ್ ಪೋಯಿನಾತೆ. ನಾನು ಫೋನಾಗ ವಿಡಿಯೋ ಮಲ್ಪರಿಜ್ಜ. ಅಂಚು ಫೋನ್. ತಾರು. ಫೋನಾಗ ಬೇಕಾಗ. ಸರಿ, ಅಜ್ಜನ ಬರಲ್ಲ ಹಾಕ್ಲಿ. ಏಟ್ ಏತ್ ಸರ್ತಿ ಪೋಪುನ್ ದಿನಕ್ ರೈಲ್? ನಿಕ್ಲ ರೈಲ್ ಬಿಡೊಂದಿಲ್ಲ. ಕಾಂತಾರ ಒಂದು ಮಾಡಿ. ಬೋಡಿಯಾ. ಕಾಂತಾರದ ಒಂದು ಮಾಡಿರಲ್ಲ. ಏ ಈತ ಆನಂದ ಕಾಲ್ ಹಾಕೊಟ್ಯಾ. ಇನ್ಸ್ಟಾಗ್ರಾಮ್ ಪೂರ ಆತ್ಮೀಯಕ್ಕನ ಫಾಲೋವರ್ ಪೂರ ಸಚಿನನ ಫಾಲೋ ಮಂದಿರ. ಎಲ್ಲಿ ಆದ ಪಾಪ. ಸಚಿನನ ಲಕ್ಲಿ. ಕುಸಾಲ ಅವು ಕುಸಾಲ ಅದೇ ಕುಸಾಲ ಬಂದು ಇತ್ತ ರೈಲ್ ಬರ್ನು ಇತ್ತೆ ಸಹಿ ಹೇಳಿ ಅದು ಇದು ರೈಲ್. ಆ ಕಾಂತಾರದ ಸಾಂಗ್ ಪಾಡ್ಲಿ. ಈ ಸಾಂಗ್ ಪನ್ಪಲ್ಲ ಆರ್ ಹಾ ಮನದಲ್ಲಿ. ನಮ್ಮ ನಮ್ಮ ರೈಸಾಲೆತ್ತ ಸಾಯಿನ್ ಚಮ್ಮಲ್ ಪರ್ ಮಾತಾ ಬ್ಲಾಗ್ ಯಾನೇ ಬರೋಟ್. ಆವ. ಸಾಲೆ. ದಾಯೆ ಬರ್ಪರ್ ಮರೆ ಏರೇರಿಗೂ ಉಪದ್ರ ಕೊರ್ರೆ. Scripted scripted. ಚಟ್ಟಿ ಮಾತ ತೋಜುಂಡಿ. ನಾವು ಇನ್ಯಾಪು ನಂದಜಿ ಡಿಜ್ಜಿ. ಬೆಲೆ ಬೆಲೆ. ಚೆಕ್. ಮೆಲ್ಚಿನೆ మీరు గేర్దాలు పంపుతావు పక్కరాడు పక్కడిచినే. ಲವ್ ಬ್ರೇಕಪ್. ಹಾಲ್ ಮಲ್ಪೇರಿ ಪದ್ಯಾನು ಆಡ ಪನರ ಪನರ್ಚಿ. ಆಂಟಿ. ಇತ್ತೆ ರೈಲ್ ಹೋದ್ರೆ ಗೊತ್ತ ಆನ್ ಮನಿ ಮನಿ. ಅವ ಅರೆಗ್ ಮಾತ್ರ ಕೇಳಿ ಪಾತೇರು. ರೈಲ್ ಬರು. ಕ್ಯಾಬ್ ಉಂಡಿಯಾ? ಅರೆ ಸಚಿನ್ ಕ್ಯಾಬ್ ಉಂಡಿಗೆ, ಕ್ಯಾಬ್ ಉಂಡಿಗೆ sir. Cap ಬೊಚ್ಚ ಬಾಟಿಯ lens ಕೊಂಡು 30,000ದ ಲೆನ್ಸ್. ತೂಲಗೆ. ಊರ್ದ ಪ್ಲೇಸ್. ಓ, ಸೂಪರ್ ಉಂಡು. ನೀವು ಪೂರ ಇರ್ರನೇನಾ? ರೈಲ್ ಪೂರ ಉಂಟ ನೋಡಿ ಗನ್ನ. ಈ ಪ್ಲೇಸ್ ಬರುಂಡತ ರಾಂಪಾಗ ಪನ್ನ, ರಾಂಪಾಗ ಪನ್ನ ಪ್ಲೇಸ್. ದಾದೆ ಅಡ್ ಮೀನುಂಡಾ? ಅವು ತೋಡು. ಡೆಂಜಿಜ್ಜ. ಇಂದೇ ಇಲ್ಲಿ ಪುನಃ ಹಾಕೊಂಡಿತ್ತಾರೆ ಅಮ್ಮ. ಅಮ್ಮ ಹಾಕೊಂಡು ಬುಕ್ಕ ಬುಡದಿ ಸಮ ಹಾಕೊಂತಲ್ಲ. ಏಪ ದುಂಬ ಇರೆಗ್ ಬಾಲ್ಯ ವಿವಾಹ ಆತಿನ. ಆ ಮುಗಿದಿಂಡಿ ಸೀರಿಯಲ್ ಸುರುಳಿ ಪನ್ನೆ. ಅವು ಪೋಯರ ಮಿಸ್ ಆನಿತ್ತೆ. ಅದು ಸೀದಾ ಅಂಚಿ ಬೇರು ಅವು ಸಾಧ್ಯ ಅತ್ತಿ ಎರಡು ಜನ ಬಸತ್ತು ಬತ್ತನ. ಊರ್ಯಾರಂಡ ನಾಚಿ ಕೆಟ್ಟವರು. ಹಾ, ಹಾಗೆ ಮೊದಲು ಆಯ್ತಾ? ತಾರಕ್ ಮುಳ್ಳುಗಂತ ಬೊಕ್ಕ ഞാൻ ഇങ്ങനെ ಸರ್ಕಸ್ಗೆ ಬೈದೇನಾ ಅತ್ತು. ಆವಾ. ಆ. ಆವಾ, ಏ ಆವಾ ತಾಗ್ರಮ. ಪೋಂಡ್ ಪೂರ ಪೋಂಡ್. ಸೆಲ್ಫಿ ಯಾರನೊಟ್ಟಿಗೆ ದೆಪ್ಪಡು ಪಂಡ, ಈ ಸೆಲೆಬ್ರಿಟಿ ನೊಟ್ಟಿಗೆ ದೆಪ್ಪಡು ಸೆಲ್ಫಿ. ಹೆಂಗೆ ನಿಜ ಆಕ್ಚುಲಿ ನಾಯಿ ಬಣ್ಣ ಮಸ್ತ್ ಆಕ್ಚುಲಿ ಹೆಂಗೆ ನಾಯಿ. ಏಪ ಏರಿಯಾ ಬೋದು ಉಂಟು ಬುರ ಮಾಡುವರ. ಆಕ್ಚುಲಿ ದಾದ ಗೊತ್ತು, ನಮ್ಮ ತಮಿಳು ಫಿಲ್ಮ್ದ ವಿಜಯ್ ಇರುತ್ತೆ ಕಾರಣ ಮೆಗ್ಗೆ ಮೇಗೆ. ಓಲ್ಪ ಮೂಲ್ ಮಾತ್ರ ನೆಟೆ. ಹೆಂಗೆ ಆಕ್ಚುಲಿ ನಾಯಿ ಬಣ್ಣ ಮಸ್ತ್ ಇಷ್ಟ. ಶ್ಯೆ. ಅಕ್ಕಿಯನ್ನು ಜಾಸ್ತಿ ಇಟ್ಟಿಗೆ ಇಪ್ಪುನೆ. ನಾಯಿದೊಟ್ಟಿಗೆ ಏನನ್ ಸೇರ್ಸ ಅವ್ರು ಜಾನಿನೇ ಬೈದೀನಿ. ನಾಯಿಗೆ ನೀತ್ತು ಜಾಸ್ತಿ ನರಮಣಿ. ಅಂದ್ ಅಂದ್. ನಾಯಿಗೆ. ನೋಡ ನೋಡ ಎಂತ. ನೋಡ ನೋಡ. ಆಚಾರ ನಗದಿನ ಕಮ್ಮಿ. ಅಂದ್ ಬಟನ್ ನಗ್ಲೇದಿನ್ ಪೇರು ನೆಂಚಿಗರ್ಲೆ. ಹುಡುಗ ಇದಾನಿ. ವ್ಯವಸ್ಥೆ ಆನು ಇನಿ ಮುಟ್ಟ ಈತ್ ನೇಟ. ಅಲ್ಲ, ಗಲಾಟೆ ಮಲ್ಪೆರ ಒಂಜಿ ಎಂದು ತಿಕ್ಕುನ್ ಕಂಟೆಂಟ್. ಇನಿ ಮುಟ್ಟ ಆನು ಹೋಗಿ ಹೋಗಿ, ನೀನ್ ಇಂಥವ್ರ ಜೊತೆ ಸೇರ್ಕೊಂಡ್ರೆ ಉದ್ಧಾರ ಆಗ್ತೀನೋ? ಥೂ ನಿನ್ ಮುಖಕ್ಕೆ. ಲೋಟ ಓಂಡಿ. ಮಕ್ಕಳೇ. ಪೊಕ್ಕಡ ಮನ್ಪುಜೇರಾರು. ಇನಿ ಮುಟ್ಟ ಆನು ಇಪ್ಪುನಾಗ ಇಂಚ. ಉಪ್ಪಾಡು. ಉಪ್ಪಾಡು ಬೊರ್ಚಿ, ಗ್ಲಾಸ್ ಯಾವೇದುಂಡು? ಇಡೆ ಇತ್ತೆ ದೂರ ಬೈದಿನಿ. ಏ ಈರನ್ ಬಂದ್ಯಾನ. ಆ ದೂರ ಬೈದಿ ನಿಮ್ ಬೇರೆ ಎಲ್ಲಾಗ. ಈ ಮನಿ ಪಂದ ಕುಲ್ಲೋಡು ಮರುವಾಯಿ ಬಾಯಿ ಮುಚ್ಚಿಲೆಕ್ಕ. They ಆರೊಂಜಂದು ಚಾಕೋರೊಂದುಲ್ಲೇರು. Aunty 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 ಪೂರ ತಿನ್ಪೇರು. ವಾ ಕುರಮನ್ಯ. ನಿಮ್ಮ ಡೇಟ್ ಉಪ್ಪಿದೆ. ಇಲ್ಲ. ನೆನಪುಡು ಫಾಲೋ ಮಾಡ್ತು. ನೀ ಇರ್ ಓಲಿದ್ದಾರಿಯೇ. ಯಾನ್ ಅಲ್ಪ ಬರ ಒಂದಿತ್ತು ಎಂಕ್ಲೆ. ಉಪ್ಪಿದೆ ಅವಾಗ ಉಪ್ಪು ಸಾ. ನೆಕ್ಸ್ಟ್ ಕಡೆಗಳು ಬರ. ಏಪ. ಈ ಐತಾರ ಐತಾರ ಒಂದು ಐತಾರ ಮಾತ್ರ. ಬ್ಲಾಗ್. ಹೆಂಗೆಲ್ಲ? ನೆಕ್ಸ್ಟ್ ಐತಾರೆ ಡೌಟ್. Happy journey, ಓಂ ಶಾಂತಿ. ದಾದೆ ಸಯ್ಯರ ಬಾಬು ನಾನು ಚೆಕ್ ದಾದ ಮಾರಿ ಕೆರಿಯರ್ ಆತ ಅಕ್ಕ. ಏ ಚಾದಿ ನೀರೇ ಆಂಟಿ ಬೇರ್ ಕುಟ್ ಮಲ್ತು ನಾಯಿ ನಾಯಿ ಚಾ ಬರೋಂದಿಲ್ಲ ಇರ್ನೆಲ್ಲ ಚಾ ಬರೋದು. ಅಂದು ಮಾರಂದೆ ಇಮೇರೆ ಗೊತ್ತಿಗೆ ತಿಂಡಿದಿಲ್ಲ ಇಂದೆ. ಈರತವನ್ನಿ ಅಮ್ಮಡ. ಬೆಚ್ಚುಂಡು ಅಂದು ಎಂದು ಕಣ ಕಕ್ಕುಸ್ದ ಪಾಠ ಕಣ ಕೆಲಸ. ಎಂಚಿನ ಸ ಡೈಲಾಗ್ ಮಾರ ಸಚಿನ್ ಸತ್ಯ ನಿಮ್ಮ ರೇ ತಿಂಡಿರು ತಿಂಡಿ ತಿಂಡಿ ತಿಂಡಿ. ಸ್ಟಾರ್ಟೇ ಬಂತಿದ್ದಿ. ಒಂದು ಆರಾಗೈತಾ ವಾರ ತೂಪುನಿ. No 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 no. ರಕ್ಷಿತ ಎಡ್ಡೆ ಆಪಿನ್ ಸ್ಟಾರ್ಟಿಂಗ್. ಯಾಕೆ ಪುಂಡಿ ಐಪ ಐತರ್? ಹಾಯ್ ಏಡ. ಗೈಸ್. ಅಲ್ಪ. ಬೈಪೈನ ಏನ್ ಸಾಂಗ್ ಏನೊಂದಿತ್ತು? ಸತ್ಯ. ದೇವ್ರ ನಾಜ. ಅರೆ, ಎರಡು ಬೈಪ ಐತಿನ ಬೇಡ. ಯಾವ ಹಾ ಅಂದು ಬೋಡ ನಿಂದೆ. ಪೇರ್ ಕಷಾಯ. ದೇವಾ. ಆರು ಬಿಯರ್ ಮಾತ ಬರ್ಪುಣೆ ಅರ್ಚಿದಾನ ಓ ಬಿಯರ್ ಅದಿರ್ನ ಹೋಗ. ಆರ ಇಂಚೆ ಬಜಿಕ್ರೆ. ಅಂಚೆ ತೋಜುವ. ಇಜ್ಜೆಡ್ಡ ಬಾಲ ಕೋಜು. ಮೂಲ ಬುಲ್ತೊಂದಿಲ್ಲ. ಬ್ರೇಕಪ್ ಮನ್ಪದುಲ್ಲ ಬೇತನಾಡು. ಸ್ಟೇಟ್ ಬ್ಯಾಂಕ್ ಕೊಡಲಿ. ಪೋಪುನು ನಾನಾರು ಬರ್ಪಾ ಆಂಟಿ ಬರ್ಪಾವೆ. ಹಾ, ಲೇಟ್ ಆಂಡ್ ಆತ್ಮೀಯಕ್ಕ ಬಾಯ್ ಬಾಯ್. ಹಾ ದಾದೆ ಸಮಾಧಾನ. ಬಾಯ್ ಬಾಯ್ ಬಾಯ್. ಅಡೆ ಇಡೀ ಫೋಟೋ ಕಡಪುಳ್ಳಿ ನೇ ನಾನಾರು ಬನ್ನೆ ಸೇಮೆ ದಡ್ಡಿ ಉಂಟು ಬಂಡ ದಿಜ್ಜಿಗೆ ಆಂಟಿ ತೂಲೆ ಮಂಗೆ ಮನ್ಪುನು ಮುಗಿದಂಡಿ. ಆ ಬಿಡು ಕಟ್ಟದ ಕೊರ್ಲೆ ಬುತ್ತಿಡು. ಬಾಯ್, ಟೇಕ್ ಕೇರ್. ಹಾ ಸರಿ, bye. Nice to meet you all. ನೇ ಸಚಿನ್ ಅಣ್ಣ, nice to meet you all. ಬರ್ಪಿ ವರ್ಷ ದಾದವ್. ಹಾ ಸರಿ ಸರಿ. ಕಂಟೆಂಟ್ ಪೂರ ಬರೆದಿಲ್ಲ ಆತು, ಕಂಟೆಂಟ್ ಪೂರ ಬರೆದಿಲ್ಲ ಬರ್ಪ.